ಉಂಡು ಚೂರು ನೀರುಡು ಗೊಬ್ಬೊಡೊಂದುಲ್ಲ. ಫೈನಲಿ ಡ್ರೆಸ್ ಚೇಂಜ್. ಗಾಡಿ ಪೂರ ಉಂಡಪ್ಪ. ಜಿ ತುಲೆಗೆ. Wow, back to my YouTube channel. ತುಲೆ, ಫೈನಲಿ ಎಂಕಲ್ ಬೇಕಲ್ ಕೋಟೆ ಬೀಚಿಗೆ ಬತ್ತಾ. ಕೋಟೆಗೆ ಪೋತಿಚ್ಚ. ಅದು ಫೈನಲ್ ಲಾಸ್ಟಿಗೆ ಐಕೋಸ್ಕರ ತುಲೆಗೆ ಬಿಟ್ಟು ಬರದೇ ಇದ್ದಿತ್ತು. ಇತ್ತೆ ಬಲೆ ಪೋಯ್. ಫೈನಲಿ ಬೀಚ್ದ ಐಟೆ ಬೈದು ತುಲೆ. ಏ ಜನ ಉಲ್ಲೇರ್ ಅಂಚ ಅಂಚ. ಟಿಕೆಟ್ ಮಂದ. ಓ, ಈ ಮೆಟ್ ಬಪ್ಪುನ ಟಿಕೆಟ್ ಮಂದ. ಟಿಕೆಟ್ಗೆ ಒರಿಯಾಗ 30 ರೂಪಾಯಿ. ಸೊ ಮೂರು ಜನಕ್ಕೆ 0 ರೂಪಾಯಿ. ಬಲೆ ಪೋಯ್ ತುಲೆ. ಬೀಚ್ ಪೂಜೆ ದಾಯ ಪಂಡ 6 ಗಂಟೆಗೆ ಟ್ರೈನ್ ಉಂಡು. ಸೊ ಇತ್ತೆ 9 ಗಂಟೆ ಒಂದು ಬರ್ತೇನೆ. ಜಸ್ಟ್ ಅಂತೂ ಒಂದು ಪೋಪು. ಮಸ್ತ್ ಪಾರ್ಕ್ ಅವು ಪೂರ ತೂಯೆರಿಜ್ಜೆ. ಚರ್ಡಿ ಗೊಬ್ಬೆರೆ ಪೂರ ಅವು ಕಡೆ ಬರೋಡಿ. ಚೂರು ಲೇಟ್ ಬಸ್ ಪೂರ ಮೂಜಿ ಮೂಜಿ ಬಸ್ ಬತ್ತೆ. ಐಕೋಸ್ಕರ ಇತ್ತೆ ಪೋದಲ್ಲ. ತಲೆ ತಲೆ ಎಡ್ಡೆ ಒಂಜಿ ಐಡಿಯಾ ತಲೆಗೆ. ಇಲ್ಲಿ ಬೀಚ್ ಫುಲ್ ಜನ ಉಲ್ಲೇರು. ತುಲೆ ಅಲ್ಪ ಕುದುರೆ ಓ ಸೈಡ್ ಒಂಜಿ ಕುಳ್ಳೋಡು. ಒಂಟೆ ಇಜ್ಜ ಅಂತ ಜಸ್ಟ್ ಎಂಜ ತೂಲೆ. ಬರ್ಸ ಬರ್ಪುನ ಪೂರ ಲಕ್ಷಣ ಉಂಡು. ಚೂರು ನೀರುಡು ಗೊಬ್ಬೊಡೊಂದುಲ್ಲ. ಐಕ್ ಒಂಚೂರು ಪೋಯ್ ಬೇಕಾ. ಆ ಬಲ್ಪ ತುಲೆ. ಜಾಯಿಂಟ್ ವೀಲರ್ ಪೂರ ಉಂಡು. ಗಡೆ ಪೂರ ಪೋರ ಆತುಲೆ. ಅಲ್ಪ ಐಟ್ ಪೂರ ಕುಳ್ಳೆ ಪೋಡಿಗೆ ಆಪುಂಡು. ಅವು ಇಂಕೆಲ್ಲ ಆಪುಂಡು. ಸೊ ಇದು ಪೋಯಿ. ಓ, ಇಂಚಲ ಗಾಡಿಲ ಉಂಡು ಕುದುರೆದ. ಕುಂತಾರೆ ಫುಡ್ಡು ಉಂಟು. ಅವು ಜಾರ್ ಬಂಡಿ ಎಲ್ಲ ಪೂರ ಉಂಡು. ಹೈ ತುಲೆ. ಡ್ರೆಸ್ ಚೇಂಜ್ ಮಂಪರ ಚೂರು ನೀರುಡು ಗೊಬ್ಬರ ಐಕೋಸ್ಕರ ಪೋಂದ್ಲ. ಒಲ್ಪ ಅಂದ್ಲ ಗೊತ್ತಾವಂದಿಜ್ಜಿ ನಾಡೊಂದುಲ್ಲ. ಯಾನ್ ಇಡ ಒಂಜಿ ಸಲ ಪಂಡ ಸ್ಕೂಲ್ ಉಡ್ದು ಟ್ರಿಪ್ ಐದು ಇಲ್ಲಿ ಉಪ್ಪುನಾಗ. ಬುಕ್ಕ ಒಂಚೂರ ಫ್ಯಾಮಿಲಿ ಟ್ರಿಪ್ ಅಂಚ ಪೂರ ಬೈದೆ. ಇಡೆ ಮಸ್ತ್ ಬೈದೆ. ಸೊ ಅಂಚ ಅದು ಕೆಲವ್ದು ಗೊತ್ತಲ್ಲ ನಮ್ಮ ಡ್ರೆಸ್ ಚೇಂಜ್ ಗೊತ್ತಿಜ್ಜಿ. ಅಂಚಿತ ನಾಡೊಂದಲ್ಲ. ಬಟ್ ಇನ್ನಿ ಅನ್ಎಕ್ಸ್ಪೆಕ್ಟೆಡ್ ಬೈದಿ. ಖಾಲಿ ಟೆಂಪಲ್ ಬೈದು ಬಂದಿದ್ದೆ. ಬೊಕ ಪ್ಲ್ಯಾನ್ ಬಂದಿದ್ದೆ ಬೈದಿ ಅಲ್ಪನೆ ಟೆಂಪಲ್ ಡೇ ಪೋಂತದೆ. ಫೈನಲಿ ಡ್ರೆಸ್ ಚೇಂಜ್. ಡ್ರೆಸ್ ಚೇಂಜ್ ಬಂದು ಬೈದ. ದಾಯ ಪಂಡ ಬೀಚ್ ಚೂರು ಗೊಬ್ಬೆರ ಐಕೋಸ್ಕರ ಡ್ರೆಸ್ ಅವಳ ಮುಲ್ಪರ್ದೆ ತಂದು ಪ್ಲ್ಯಾನ್ ಇಚ್ಚದ. ಪಯ್ಯನೂರಿಗೆ ಬಂದಾಗ ರಪಕ್ಕ ಅಂಚಾದಿತ್ತೆ. ಅಲ್ಪರ್ದ ಡ್ರೆಸ್ ತೊಂಡಿ ಬನ್ನಾಗ ಪಂಡ ನೀರಡು ಗೊಬ್ಬುಗ ಪಂದ ಅಂಚ ಅಲ್ಪರ್ದು ಹೊಸ ಹೊಸ ಡ್ರೆಸ್ ತೊಂಡು ಅಂಚಿತೆ ಪೋಯ್ ಬಲೆ. ಬೀಚ್ ಅಂಚೆ ಒಂಚೂರು ಗೊಬ್ಬದು ಬರ್ಕ. ಮಸ್ತ್ ಸಮಯ ಬೀಚ್ ಗೊಬ್ಬಂದೆ ಅಂಚೆ ಪೋಯಿ. ತುಲೆ ಮುಲ್ಪ ಕೆಲವು ಕೆಲವೊಂದು ದುಂಬುದ ಪೂರ ದುಂಬುಡಿತ್ತೆ ಅಂಚೆ. ನಾವು ಕೆಲವು ಪಂಡ ಕೆಲವು ಪೂರ ಇಚ್ಚ ಅವು ಪೂರ ಉಂಡು. ಪಂಡ್ ದೇಕ್ಲೆಗಿತ್ತೆ ಪಂಡೆ ಬಲೆ ಪಣಿಯೊಂದುಂಡು. ದಾದನ ಗೊಬ್ಬರ ಉಂಡು ಚೂರು ಮಾತ ಟ್ರೈನ್ ಬರ್ತದೆ. ಇತ್ತೆ ತುಲೆ ಬರ್ಸ ಬರೋದುಂಡು. ಅಲ್ಪಡ್ದೊಂದಂತೆ ಬೇಕಲ್ಲ ಹೊಟ್ಟೆ ತೋಚೊಂದುಂಡು ಜಸ್ಟ್. ಗಾಡಿ ಪೂರ ಉಂಡಪ್ಪ. ಹ್ಞೂ ಹ್ಞೂ ತುಲೆ ಮೂಲು ಒಂಟೆ. ವಾ, ಬೀಚ್ ತುಲೆ ಅಲ್ಪಾರ್ದು ತೋಜುರು ಬೇಕಾದ ಕೊಟ್ಟೆ ಮುಲ್ತದ್ದು. ಕುದುರೆದ ಕೈ ತಲಾರ ಪೋದು ಬರ್ಕ. ಜೋರುಂಡು. ಒಬ್ಬರಿಗ 100 ರೂಪಾಯಿಗೆ ಒರಿಯ ಕುಳ್ಳುನೇಕ ದಾಯ ಹಿಡ್ದು ನಮ್ಮ ಇಂಚ ಬಿಚ್ಚಿರು ಗೊಪ್ಪಲಿ ಅಪ್ಪ ಕೊಡಿಕೆ. ವಾ, ಒಂಥರ ಬೀಚ್ ತಲ್ಪ ಖುಷಿ ಅಪ್ಪ. ತಿಳಿ ಜನ ಉಲ್ಲೇರು ಫುಲ್ ಅಂತ ಜನ ಉಲ್ಲೇರು. ಪೂರದೆ ತೊಂದುಲ್ಲೇರು. ಬೊ ನೀರುಂತು ಏರು ಗೊಬ್ಬರದು ಒಂದು ಉಲ್ಲೇರು ಮಾತ. ಐದು ಬೊಕ್ಕ ಬೊಪ್ಪು ತಿಳಿ. ಅಲ್ಪ ಬೇಕಲ್ ಕೊಟ್ಟೆ ಅಂಚು ಸೈಡ್ ಇಡು. ಅಲ್ಲೇ ಪೋಯರ ಆಪುಜಿ ತುಲೆ ಅಂಚ ಐತೆ. ನಾನು ಒಂಜಿ ನೀರಿಗೆ ಅಯ್ಯೋ ಗಾಳಿ ತೊನಗನೆ ಖುಷಿ ಆಪುಂಡು. ತುಲೆ ನಮ್ಮಕ್ಕ ನಮ್ಮ ಕೈತಲ್ಲ ಬೀಚ್ ಅಂಚು ಕೈತಲ್ಲ ಖುಷಿ ಆಪುಂಡು. ಒಂದು ಮುಲ್ಪ ಪೂರ ಕಾಲೇಜ್ ಟ್ರಿಪ್ ಅಂಚ ಪೂರ ದೀಪೆ ಸ್ಕೂಲ್ ಪೂರ ತುಲೆ. ಬೇಗ ಗೊಬ್ಬರು ನಮಕ್ ಟೈಮ್ ಎಲ್ಲ ಹೆಚ್ಚು ಜಾಸ್ತಿ ಪಡ್ತು ಗೊಬ್ಬರಲ್ಲ ಆಪುಜಿ. ದಾಯಪಣ ಒಂತೆ ಪಡ್ತು ಮಾತ್ರ. ಬುಕ್ಕ ನಮಕ್ ಟ್ರೈನ್ ಉಂಡು. ಅಂಚ ಮಿಸ್ ಆಡ್ಬೇಕು. ಮುಲ್ಪನಿ ಕುಲ್ಲುಡ್ಬೇಕು ಬಸ್ ಪೋಡು. ಕಡೆ ಲೇಟ್ ಆಯ್ತು. ದಾಯಪಣ ಒಂಜಿ ಏತ್ ಬಸ್ ಚೇಂಜ್ ಮಂದ ಇಜ್ಜಿ. ಕಾಂಜಂಗಾಡ್ ಪಿರಲ್ ತಿರ್ದು ಇಟ್ಟೆ ಅಂಚ ಪೂರ ಚೇಂಜ್ ಮಂತ ಲೇಟ್ ಆಂಡ್. ಟ್ರೈನ್ ಬುಕ್ಕ 4 ಗಂಟೆಗೆ ಇತ್ತು. ಬೀಚ್ ಗೊಬ್ಬರ ಅಂತೂ ಒಂದಲ್ಲ ಜಪ್ಪೆಲ್ ಪ್ಲೇಸ್ ಪೊಡ್ಚು ಪಣಂದಿಲ್ಲ ರಮ್ಮ ಎಲ್ಲ ಜಪ್ಪೆಲ್ ಪ್ಲೇಸ್ ಇದು ಹೆಂಗೆ ಕೊರ್ರ ಪೋಡಿಗೆಲ್ಲ ನೀರು ದಳಪ್ಚಿ ಮಸ್ತ್ ಜನ ಗೊಬ್ಬೊಂದಿಲ್ಲ ಜಸ್ಟ್ ಒಂಜಿ ಗೊಬ್ಬದ ಬರ್ಕ ಅಂದ್ ಬಸ್ ತೋಜಿದುಂಡು ಬೈ ಜನ ಯಾರು ನಮ್ಮ ಗೊಬ್ಬದ ಪೋಪುಂಡು ಮುಟ್ಟ ಇನಿ ಬೊಕ್ಕ ಸಂಡಲ ತುಲ್ಲೇರು ಜನ ಉಲ್ಲು ಬರಬರಿ ಮುಲ್ಪ ಅವು ಪೂರ ತಿಕ್ಕುಂಡು ಕೇರಳ ಬತ್ತನ ಒಂಜದ ಪಂಡ ನೆಲ್ಲಿಕಾಯಿ ನೀರು ಪಣ್ಣ ಬುಕ್ಕ ಈ ಕುಕ್ಕು ಕೆಲವು ದಪ್ಪುಂಡು ಅವು ಖುಷಿ ಆಪುಂಡು ಉಪ್ಪುಡು ಪಣ್ಣವು ತಿಂದ್ರೆ ಅವು ಒಂಜಿ ಭಯಂಕರ ಯಾನಲ್ಲಿ ಮುಲ್ಪ ತುಪ್ಪುಂಡು ಮುಲ್ಪ ತೂಯಿಜಿ ಒಲ್ಪಲಿಜ್ಜಿ ಐಕೆ ನಾಡು ನಾವು ಓಣು ಅಂತ ಪೋಣಗ ಒಂಜಿ ತೂಡ್ಜೆ ಬೇಗ. ಅಂಚಾದ ಚೂರು ಪಾರ ಪೋಡಿಗೆ ಹಾಪುಂಡು ಬ್ಯಾಗ್ ಮೂಲುಂಡು ಅಂಚೆ ಅಂಚೂರು ಅಕ್ಲು ಪೋಡ ಅಮ್ಮನ ಅಕ್ಲು ಪೋದು ಬರಡಂದು ಕಾಪುಣಿ ಜಸ್ಟ್ ಒಂಜಿ ಅಂಚಿತೆ ಪೆಟ್ಟವರ ನೀರು ಕೋಲ್ಡ್ ಕೋಲ್ಡ್. ಖುಷಿ ಆಪುಂಡು ಬಾ ಬೊಕ್ಕ ಒಂಜಿ ದಾದ ಪಂಡ ಮಸ್ತ್ ಜನ ಬರಡು ಫ್ಯಾಮಿಲಿ ಫುಲ್ ಅಪ್ಪ ಖುಷಿ ಆಪುಂಡು. ಇನಿ ಮೂಜೆ ಜನ ಪಂಡ ಗೊತ್ತುಪ್ಪಂದೆ ಬೈದಿನ ದೈಕೋಸ್ಕರ ಅಂಚಂದೆ ಅವು ಮಾತ ಬಂದಾಗ ಮಸ್ತ್ ಖುಷಿ ಆಪುಂಡು ಫ್ಯಾಮಿಲಿ ಆನೆರ ಬೈದು ಅಪ್ಪ ವಾ ಜಾಲಿ ಪಂಡ jolly full family ಬೈದಿನಿ. ಅಪ್ಪ ಚೂರು ಎಲ್ಲಿ ಎತ್ತ ಅಪ್ಪಗ ಒಂಜಿ ದಾದ ಪಂಡ ಏನದ ಮಧುರು ಮಧುರು ದೇವಸ್ಥಾನ ನಡೆ ಪೋದು ಬುಕ್ಕ ಬೇಕಲ್ ಕೊಟ್ಟು ಬೈದೀನಿ. ಮಧುರು ದೇವಸ್ಥಾನ ಪೋದು ಪುನಗ ದಾದ ಮಂದಿ ಪಂಡ ಎಲ್ಲಿತ್ತೆ ಅಪ್ಪಗೆ ನಾನು ಬುಡ್ದು ಬರ್ತೀನಿ ಮೇಕ್ ಸೀದ ಇಂಚಿಗ್ ಅಪ್ಪ ಅದೋಡಿ ನಾನು ಬುಲ್ತದ್ದು ಲಾಸ್ಟಿಗೆ ಹಿಂಗೆ ನಂಬರ್ ತಾನೆ ಗೊತ್ತಿತ್ತು ನಮ್ಮಲ್ಲಿ ಬೇರೆ ಒಂಜಿ ಹೆಂಗೆ ತೆಲಿಗೆ ಬರ್ಬಿಡಿ ಇತ್ತೆಲ್ಲ ಏನಂದೆ ಕಳ್ಳ ಅಮ್ಮ ಪಾತ್ರ ರವಿನಿ bus so jolly ಇದೆ. ಪಂಡ ವೀಡಿಯೋ ಮನ್ಪರ ಆಪುಜಿ ಜಾಸ್ತಿ ಬೀಚ್ ಇದೆ ಐಕೋಸ್ಕರ ಯಾನು ಮೊಬೈಲ್ ಇದು ಬರ್ಪೆ ಅಂಚ ಅದು ಜಾಸ್ತಿ ವೀಡಿಯೋ ಮನ್ಪರ ಆಪುಜಿ ಬುಕ್ಕ ಮೊಬೈಲ್ ನೀರುಡು ಪೋಂಡಲ ಬೋವ ಐಕೋಸ್ಕರ ಹಿಂಗೆ ಗೊಬ್ಬು ನಾ ಟೈಮ್ ಇಜ್ಜಿ ಐನ್ ಕಾಲ್ ಕರಿಂಡೆ ಚೂರು ಪೊರ್ತು ಐಕೋಸ್ಕರ ಹಿಂಗೆ ಗೊಬ್ಬದು ಬರ್ಪೆ. ನನ್ನ ಬಾಯ್ ನನ್ನ ಬುಕ್ಕ ತಿಕ್ಕು ಚೂರು ಪೊರ್ತಾನಾಗ ಗೊಬ್ಬದು ಪೂರ ನೀರು ಅರ್ಧ ಚಂಡಿ ಹತ್ತಿದ್ದಾನೆ ತಿರ್ತು ಮಾತ್ರ ಯಾ ಬಂದು ದಕ್ಕಿರ್ಜ ಕಾರ ಅಂಚೈತೆ ಪೋಪ್ ಟೈಮ್ ಮಾಡ ಐನಾರ ಅಂದ್ರೆ ನಮಗೆ ಜಾಸ್ತಿ ಗೊಬ್ಬರ ಬೊಕ ಮೂಲೆ ಬಾಕಿ ಅವಳ ಐಕೋಸ್ಕರ ಪೊಯ್ಯ ಪೂರ ಕಾರಡ ಅದು ಇದು ನಡಪೆರ್ಲ ತಿರುಂದು ಕಂತೊಂದುಂಡು ಅಂತು ಬಣಿ ಸೆರೆ ಅಂತೂ ಮಸ್ತ್ ಬರುಂಟು ನನಗೆ ಎಂತಲ್ಲ ಚಂಡಿ ಕರುಪು ಚಂಡಿ ಏನಾತೆ ಇಡೀ ಪೊಯ್ಯ ಫುಲ್ ಮೇಲ್ ತಿರುಗಿ ಗೊಬ್ಬೊಂದುಲೇರು ಮಸ್ತ್ ಜನ ಕೈತಲ್ ಕೈತಲ್ ತಕ್ಲಿ ಗಟ್ಟೆ ನಮ್ಮ ದೂರ ಪುರ ಆತ ದೂರ ಪುರ ಗಾಡಿ ಪುರ ಮಂತಂದು ಬರೋಣ ಪುರ ಗಾಲಿಚ್ಚಿ. ಬರ್ಬೋದು ಚಂಡಿ ಫುಲ್ ಪ್ಯಾಂಟ್ ಪೂರ ತಪೋಯ್ ತುಲೆ ಜೋಕಿಲೆ ಪೂರ ಉಯ್ಯಾಲೆ ಪೂರ ಉಂಡು ಜಾರ್ ಬಂಡಿ ಪೂರ ಪೂರ ದೆಕ್ಕ ಚೂರು ಕೈ ಕಾಲು ಮಾಡ್ಕೊಂಡು ಇತ್ತೆ ಮೋಣ್ ಪೋಕ್ ನೀರುಡು ಗೊಬ್ಬದ ಅಂಚೆನೆ ಆವು ನನ್ನ ದಲ ಬಂಚಿತ್ತು ಟ್ರೈನ್ ಉಂಡಿತ್ತು ಅಜೆಂಟಿಗೆ ಬೇಗ ಹೋಗ್ಬಿಡು ಬಲೆ ಉಳ್ಳೇರು ಅಲ್ಲ ಪೋಚೆ ಮೇಕಲ್ ಪೂರ ಕೈತಲ್ ಕೈತಲ್ ಅದು ಪೋ ನಮ್ಮ ಕಾಣ ಪೋಡ ಪೋಯ್ ಕುಕ್ಕುದನೆ ಅಪ್ಪಣ ಕೇರಳಗೆ ಬಣ್ಣಗಾನು ಈ ಉಪ್ಪುಡು ಬಣ್ಣ ಒಂಜಿ ಕುಕ್ಕು ಎಳ್ಳಿಕಾಯಿ ಪೂರ ತುಪ್ಪು ಉಂಡು ಮೂಲು ಮನೆ ಇಚ್ಚೇರು ಓಡಿಬೆ ಪತ್ತಿಗೆ. ಕುಕ್ಕುಲುಂಡು ಪೈನಾಪಲ್ ಉಂಡು ಎಂಕ್ ಪೈನಾಪಲ್ ಅವು. ಎಂಕ ಕುಕ್ಕು 10 ರುಪೀಸ್ ಒಂಜೆಕ್ ಪೈನಾಪಲ್ ಉಂಡು ಅವಳು ಉಂಟು. ಚಿನ್ನದ ಪತ್ತ. ಕೇರಳಗೆ ಮೂಲ ಅವ್ರ ಪೈನಾಪಲ್ ನಮ್ಮ ಪೈನಾಪಲ್ ಬೇಕಾಗಿ ಗೊತ್ತು ನೆಲ್ಲಿಕಾಯಿ ಬರೋಣ. ಅಜ್ಪ. ಸ್ಟ್ರಾಬೆರಿ ತಲೆ ಅಣ್ಣ ಆತ ಜನ ಜಾಲಿ ಆಂಡ್ ಬಟ್ ನೀರು ಹೋಗ್ಬೋದು ಬಟ್ ಫ್ಯಾಮಿಲಿ ಪೂರ ಬರೋಡು ಅಪ್ಪ ಖುಷಿ ಆಪುಂಡು. ಬುಕ್ ಇಂಚ ಬರೋಡ ಒಂಜಿ ಪ್ಲಾನ್ ಮಂತದೆ ಬರೋಡು ಇಂಚ ಒಟ್ಟಾರೆ ಇಂಚ ಅನ್ಎಕ್ಸ್ಪೆಕ್ಟೆಡ್ ಪೂರ ಬರಲ್ಲ ಆತ ಗೊಬ್ಬರ ಅಪ್ಚೆ ಬಟ್ ಜಾಲಿ ಅಣ್ಣ ಅನ್ಎಕ್ಸ್ಪೆಕ್ಟೆಡ್ ಅನ್ಎಕ್ಸ್ಪೆಕ್ಟೆಡ್ ಬತ್ತಿನಲ್ಲ ಆಂಡಲ ಒಂಜಿ ನಮ್ಮ ಪ್ಲಾನ್ ಮಂತದ ಗಾಡಿ ಪೂರ ಮಂತ್ ಬರೋಡು ಏತ್ ಬೊಳ್ಳ ಗೊಬ್ಬಲಿ ಬುಕ್ ಅಡ್ಡೆ ಪೂರ ಕೊಡ್ಬೇಕು ಕೊಟ್ಟೆ ಅಪ್ಪ ಜಾಲಿ ಜಾಲಿ ಅಂಚಿ ತೆಂಪು ಅಂಚೆ ನಿಕ್ಲಿಕ್ಲೆ ವಿಡಿಯೋ ಇಷ್ಟ please subscribe like share bye.